ನಿಕುಲು ಕೇನುಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಪನ್ಪೆಗೇನಲೆ ಮೂಜಿನಾಡದ ಮಾಯು ಕಟ್ಟದ ಪಾಡ್ದನ. ಕಡಲ ತೆಲಿಂಡಗೆ, ಭೂಮಿಯೊರಿಂಡಗೆ, ಪುಂಚದ ಮಣ್ಣಾಂಡಗೆ, ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗು ಆಯಿ ಅಮ್ಮೆ ಭೂಮಿ ಪುಟ್ಟುಗು ಬೆಮ್ಮೆಗೆ, ಬೆನ್ನಿ ಬೇಲೆಗು ಇಂಬು ಕೊರ್ತು ಕಾಪು ನಾಯನೆ ದೈವಗೆ. ಕಾಡ ಪುರ್ಪಗು ತೋಡ ನೀಡುಗು ಅಡ್ಕದ ಕೂಪಾಲೆಗು ನಂಬಿನಾಡುಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ತೆನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ. ಪನ್ಪೆಗೇನಲೆ ಮೂಜಿನಾಡದ ಮಾಯು ಕಟ್ಟದ ಪಾಡ್ದನ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಬಂಜಿನ ಪುಂಜೋಗು ಬಯಕೆ ಬಲಸುನೆ ಪಂಡ ಆಲು ಪುಟ್ಟಿ ಇಲ್ಲದಕ್ಲೆಗ್ಲ ಪೊಗ್ಗಿ ಇಲ್ಲದಕ್ಲೆಗ್ಲ ಒಂಜಿ ಸಂತೋಷ ಉರ್ಕರುನ ಪೊರ್ತು. ಒಟ್ಟುಗು ರಡ್ಡ್ ಜೀವ ಒಂಜಾದಿಪ್ಪಿ ಸರ್ರಗ್ ಉಲ್ಲಾಸ ದಿಂಜಾಪಿನ ಕಜ್ಜಲ ಅಂದ್. ಇತ್ತೆ ಬಯಕೆದ ಬಗ್ಗೆ ಪೊಲುಬು ಪಟ್ಟೆರೆ ಉಲ್ಲೆರು ವಾಣಿ ಲೋಕಯ್ಯ ಕಾವ್ಯ ಕೊಂಡಾಣ ಕೋಟೆಕ್ಕಾರು. ಮಾತೆರೆಗ್ಲ ಉಡಲ ದಿಂಜಿ ಸೊಲ್ಮೆಲು. ಎನ್ನ ಪುದರ್ ವಾಣಿಲೋಕಯ್ಯ ಕೊಂಡಾಣ. ತುಳು ತುಳುವಪ್ಪೆ ಮಟ್ಟೆಲುದ ಜೋಕುಲು ನಮ. ಇನಿ ವರ್ಷ ಇಡೀ ಮಲ್ತುಂಡಲ ಏತೋ ಗೌಜಿದ ಪೊರ್ಲುದ ಸಂಪ್ರದಾಯ ಕಜ್ಜಲು ನಮಕುಂಡು. ಐಟ್ ಕಡ್ಡಾಯವಾದ್ ತಪ್ಪಂದೆ ಮಲ್ಪುನ ಮದಿಮೆ ಆಯಿಬೊಕ್ಕ ಪೊಣ್ಣಗ್ ಮಲ್ಪುನ ಬಯಕೆ ಪನ್ಪಿನ ಬಾರೀ ಪೊರ್ಲುದ ಆರೋಗ್ಯಕರ ರೀತಿ ನೀತಿ ವೈಜ್ಞಾನಿಕ ಕಾರಣ ಇತ್ತಿನ ಗೌಜಿದ ಕ್ರಮ ಪಂಡ ಪೊರ್ಲುದ ಬಯಕೆ. ದಿಂಜಿನ ಬಂಜಿನ ಪೊಣ್ಣನ ಆಸೆ ದಿಂಜಾವುನ ಬಯಕೆದ ಕ್ರಮತ ಬಗ್ಗೆ ಎನ್ನ ಪೊಲಬುಗು ಬತ್ತಿನ ರಡ್ಡ್ ಪಾತೆರೊಲುನು ಯಾನ್ ನಿಕ್ಲೆಡ ಇನಿ ಪಟ್ಟೊನುವೆ. ಅಂಚೆನೆ ಪಾತೆರೊಗುಲಾ ಕೆಬಿಯಾದ್ ನಿಕುಲು ನಿಕ್ಲೆನ ಮನಸ್ನ್ ದಿಂಜಾಲೆ ಪಂಡ್ದ್ ನಟ್ಟೊನುವೆ. ಪೊಣ್ಣಗ್ ಏಳ್ ತಿಂಗೊಲು ಪತ್ತಿನ ಸಾತಿಗೆ ಬಯಕೆ ಮಲ್ಪುನ ಕ್ರಮೊಟ್ಟು ಕಂಡನಿ ಇಲ್ಲದಕುಲು ಬೊಕ್ಕ ಅಪ್ಪೆ ಇಲ್ಲದಕುಲು ಸೇರ್ದ್ ಎಡ್ಡೆ ಗಳಿಗೆ ತೂದು ದಿನ ದೀಪೆರ್. ಬಯಕೆಗ್ ಅಟ್ಟಣಿಗೆ ಮಲ್ತ್ದ್ ಬಯಕೆದಾನಿ ಹಿರಿಯಕುಲು, ಸಂಬಂಧ, ನೆರೆಕರೆ, ಊರುದಕುಲೆನ್ ಲೆಪ್ಪುನ ಕ್ರಮ. ಉಂದು ಮಾತ ನಮಕ್ ಗೊತ್ತಿತ್ತಿನವು. ಬಯಕೆದಾನಿ ಪುಲ್ಯಕಾಂಡೆ ಕಂಡಾನಿ ಇಲ್ಲಡೆಗ್ ಅಪ್ಪೆನ ಇಲ್ಲದಕುಲು ಬತ್ತುದ್ ಕೋರಿ ಬುಡ್ಪುನ ಕ್ರಮ ಉಂಡು. ಐಕಾದೆ ಕಿನ್ಯ ಲಾಕಿ ಪತೊಂದು ಐತ ಒಟ್ಟಿಗೆ ಪಿಂಗಾರದ ಪಾಲೆಲ್ನ ಪತೊಂದು ಮಾಮಿ ಇಲ್ಲಡೆ ಬರ್ಪೆರ್. ಕನತಿನ ಪಿಂಗಾರನ್ ದೇವೆರೆಗ್ ದೀದ್ ಐಡ್ದ್ ಬೊಕ್ಕ ಇಲ್ಲದ ಮೇಲ್ ಸೀರೆ ತುತ್ತಿನ ಪೊಣ್ಣನ್ ತುಳಸಿ ಕಟ್ಟೆಡ್ ದೀಪ ದೀಪಾದ್ ಕಟ್ಟೆಗ್ ಮೂಜಿ ಸುತ್ತು ಬರ್ಪಾವೆರ್. ಮಾತೆರೆನ ಕಾರ್ ಪುಡದ್ ಬಯಕೆದ ಪೊಣ್ಣು ಕಿನ್ಯ ಲಾಕಿಗ್ ಅಲೆನ ಕೈಟ್ ಅರಿ ಪಾಡ್ದ್ ಕೋರಿ ಬುಡ್ಪುನ ಕ್ರಮ ಉಂಡತ್ತೆ. ಉಂದು ಪುಲ್ಯಕಾಂಡೆದ ಬಾರೀ ಪೊರ್ಲುದ ಕ್ರಮ. ಪೊರ್ತು ಕರಿನೆ ದೇವೆರೆಗ್ ದೀನ ಪಿಂಗಾರದ ಪಾಳೆದ ಪಿಂಗಾರನ್ ದೆತ್ತದ್ ಪಿಂಗಾರ ಬಂಗಾರ ದೀದ್ ಸಿಂಗಾರ ಮಲ್ತದ್ ಸಭೆತ ಎದುರು ಮುಕ್ಕಾಲಿಗೆಡ್ ಬಯಕೆದ ಪೊಣ್ಣನ್ ಕುಲ್ಲಾವೆರ್. ಐಡ್ದ್ ಬೊಕ್ಕ ಇಲ್ಲದಕುಲು ಸೇರ್ದ್ ಪೊಣ್ಣಗ್ ಪೇರ್ ಕೊರ್ಪುನ ಕ್ರಮ ಬಾರಿ ಪೊರ್ಲುದ ಕ್ರಮ. ಒಂತೆ ಪೊರ್ತು ಕರಿನೆ ಕೊಡಿ ಇರೆ ಪಾಡ್ದ್ ಅಲೆನ ಅಂಚಿ ಇಂಚಿ ಕಿನ್ಯ ಜೋಕುಲೆನ್ಲಾ ಕುಲ್ಲಾದ್ ಅಕ್ಲೆಗ್ಲಾ ಕೊಡಿ ಇರೆ ಪಾಡ್ದ್ ಅಲೆಗ್ ಬಲಸುಲೆಕನೆ ಬಲಸುನ ಕ್ರಮ ಸುರು ಆಪುಂಡು. ಮೂಜಿ ಇರೆಕ್ಲಾ ಒಂಜೇ ಲೆಕ ಬಲಸುವೆರ್. ಇರೆಕ್ ನುರ್ಗೆದ ತಪ್ಪು, ಬಗೆ ಬಗೆತ ಕಜಿಪು, ಚೀಪೆ ತೆನಸುಲು, ಕೋರಿ, ತೆತ್ತಿ, ಪೊರಿ, ಪುರತುಂಡೆ ಮಾತಾ ಬಲಸುವೆರ್. ಮುಲ್ಪ ಬತ್ತಿನ ಸಭೆತಕುಲೆಗ್ಲಾ ಈ ಮೇಟ್ ವನಸ್ ಆಪುಂಡು. ಮಾತೆರ್ಲ ಗೌಜಿಡ್ ವನಸ್ ಉಂಡುದಾಯಿನೆ ಅಲೆನ ಕೊಡಿ ಇರೆಟ್ ಒರಿನ ಮಾತಾ ತೆನಸ್ಡ್ ಪಿದಯಿ ಕುಲಿದಿನ ಕಾಡುದ ಪೊಂಜೊವುಗು ತಡ್ಪೆಡ್ ಬಾರೆದಿರೆ ಪಾಡ್ದ್ ಐಕ್ ಪಾಡುವೆರ್. ತೆನಸ್ದ ತಡ್ಪೆನ್ ಆ ಪೊಂಜೊವು ಬಯಕೆದ ಪೊಣ್ಣನ ತರೆ ತೊರಪುವಲ್. ಆತ್ ಪೊರ್ತುಗು ಬಯಕೆದ ಪೊಣ್ಣು ಕಾಡುದ ಪೊಂಜೊವುನ ತರೆಕ್ ಎಣ್ಣೆ ಪಾಡ್ನೆ ಆಲ್ ಬಯಕೆದ ಪೊಣ್ಣು ಕಾಡುದ ಪೊಂಜೊವುಗು ಕಾಣಿಕೆ ಕೊರ್ಪೆರ್. ಈತ್ ಮಾತ ಕ್ರಮ ಆಯಿ ಬೊಕ್ಕ ಮಾತೆರ್ಲ ಸೇರ್ದ್ ಪೊಣ್ಣಗ ಪ್ರಾರ್ಥನೆ ಮಂತದು ಇಲ್ಲಡೆ ಕಡಪುರ್ನ ಪುರ್ತು. ಮಾಮಿ ಪೊಣ್ಣನ ಕುಲ್ಲಾದ್ ಪೊಣ್ಣನ ಮಟ್ಟಲೆಗ್ ಕಾಳಜೀರ್ದರಿ, ಎಡ್ಡೆ ಮುಂಚಿ, ಓಲೆ ಬೆಲ್ಲ ಪಾಡ್ದು ಸೆರಂಗಗ್ ಕಟ್ಟುನ ಕ್ರಮಲಾ ಉಂಡು. ಈ ಕ್ರಮ ಆಯ್ಬೊಕ್ಕ ಮಾತಾ ಹಿರಿಯಕ್ಲ್ನ ಕಾರ ಪುಡರ್ದು ತುಳು ಅಪ್ಪೆನ ಮಗಲ್ ಬಯಕೆದ ಪೊಣ್ಣು ಪೆದ್ಯರೆ ಅಪ್ಪೆನ ಇಲ್ಲಡೆ ಪೋಪುನ ಕ್ರಮ, ಇಲ್ಲದಕುಲು ಕಂಡಾನಿ ಇಲ್ಲದಕುಲು ಕಡಪುರ್ನ ಈ ಕ್ರಮ ಬಾರಿ ಗೌಜುಡು ಪೊರ್ಲುಡು ನಡತುಂಡು. ಈ ಒಂಜಿ ಪೊರ್ಲುದ ಕ್ರಮಕ್ಕೂ ಈ ತಿನೇಟ ಕೆಬಿಕೋದು ಕೇನಿನ ಮಾತಾ ತುಳು ಬಂಧುಲೆಗ್ ಎನ್ನ ಉಡಲದಿಂಜಿ ಸೊಲ್ಮೆಲು.